ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಖ್ಯಾಂಶಗಳು. ಕುಡ್ಲಡ್ ಸೊಸೈಟಿ ಆಫ್ ಇ ಗವರ್ನೆನ್ಸ್ ಡಿಜಿಟೈಸೇಷನ್ ಡೇಟಾ ಸೆಂಟರ್ ದ ಪ್ರಾದೇಶಿಕ ಆಫೀಸ್ ಉದಿಪನ ಮಾತಾ ಸಂಸ್ಥೆಲು ಇತ್ತೆ ಡಿಜಿಟೈಸೇಷನ್ ಹೊಂದೊಂದುಂಡು ಡಾಕ್ಟರ್ ವೆಂಕಟರಮಣ ಅಕ್ಕರಾಜು. ಕುಡ್ಲಡ್ ಬಂಟ್ಸ್ ಇಂಟರ್ನ್ಯಾಷನಲ್ ವೆಲ್ಫೇರ್ ಟ್ರಸ್ಟ್ ದ 7ನೇ ವರ್ಷದ ಸಂಭ್ರಮ. ಕುಡ್ಲ ವಲಯ ಬಂಟೇರ್ನ ಸಂಗೊಳೆನ ನಿಲೆಟ್ಟು ಬಂಟ ಸಾಂಸ್ಕೃತಿಕ ವೈಭವ. ಐಕಳಬಾವ ಕಂಬಳೋತ್ಸವಡು ಕಂಬಳದ ಬಂಗಾರದ ಸರದಾರೆ ಏರು ಚೆನ್ನಗ್ ಗಡ್ದದ ಸಮ್ಮನದ ಮರ್ಯಾದೆ. ಏರುಗಿಡಪ್ಪನೆಟ್ಟು ಒರಂಬಚುಕ್ಕೆ 1 ಸೆಕೆಂಡ್ 100 ಮೀಟರ್ ಬೈಂದೂರು ವಿಶ್ವನಾಥ ದೇವಾಡಿಗೇರ್ನ ಹೊಸ ದಾಖಲೆ. ಬೋಳೂರು ಜಾರಂದಯ್ಯ ದೇವಸ್ಥಾನದ ವರ್ಷಾದಿ ಜಾತ್ರೆ ಬೋಳೂರು ಬಂಡಿ. ವಾರ್ತೆದ ಸೊಸೈಟಿ ಆಫ್ ಇ ಗವರ್ನೆನ್ಸ್ ಡಿಜಿಟೈಸೇಷನ್ ಡೇಟಾ ಸೆಂಟರ್ ಡೆಲ್ಲಿದ ಕುಡ್ಲ ಪ್ರಾದೇಶಿಕ ಆಫೀಸ್ ಉದಿಪನ ಕಾರ್ಯಕ್ರಮ ಸೋಮವಾರ ನಡೆದಿದೆ. ನಗರದ ಬಲ್ಲಲ್ಬಾಗ್ದ ಇನ್ಲ್ಯಾಂಡ್ ಅವೆನ್ಯೂ ಕಟ್ಟೋಣದ 3ನೇ ಮಾಳಿಗೆಡು ನಮ್ಮ ಮಂಗಳೂರು ಬಂದರ್ ಮಂಡಳಿ ಗುರುಕಾರ್ಯರು ಡಾಕ್ಟರ್ ವೆಂಕಟರಮಣ ಅಕ್ಕರಾಜು ಪ್ರಾದೇಶಿಕ ಆಫೀಸಿನ ಉದಿಪನ ಮಲ್ತೇರು. ಸೊಸೈಟಿ ಆಫ್ ಇ ಗವರ್ನೆನ್ಸ್ ಡಿಜಿಟೈಸೇಷನ್ ಡೇಟಾ ಸೆಂಟರ್ ಡೆಲ್ಲಿದ ಪ್ರಾದೇಶಿಕ ಆಫೀಸ್ ಕುಡ್ಲಡ್ ಉದಿಪನಗೂ ಸೋಮವಾರ ಅಟ್ಟಣೆ ಮಲ್ತೇರು. ಕುಡ್ಲನಗರ ಬಲ್ಲಲ್ಬಾಗ್ದ ಇನ್ಲ್ಯಾಂಡ್ ಅವೆನ್ಯೂದ 3ನೇ ಮಾಳಿಗೆಡಿ SEGDCದ ಪ್ರಾದೇಶಿಕ ಆಫೀಸಿನ ನವಮಂಗಳೂರು ಬಂದರ್ ಟ್ರಸ್ಟ್ ಗುರುಕಾರ್ಯರು ಡಾಕ್ಟರ್ ವೆಂಕಟರಮಣ ಅಕ್ಕರಾಜು ಉದಿಪನ ಮಲ್ತೇರು. ಕುಡ್ಲ ಪ್ರಾದೇಶಿಕ ಕೇಂದ್ರದ ಮುಖ್ಯಸ್ಥರು ಇದ್ಕೊಂಡಿರು. ಡಾಕ್ಟರ್ ವೆಂಕಟರಮಣ ಅಕ್ಕರಾಜು ಪಾತಿರ್ದು ಇತ್ತೆ ಇಂಟರ್ನೆಟ್ ವ್ಯವಸ್ಥೆದ ಅಂತೆ ಓಲ ಇಜ್ಜಿ ಮಾತಾ ಸಂಸ್ಥೆಲು ಡಿಜಿಟೈಸೇಷನ್ ವ್ಯವಸ್ಥೆಗೆ ಹೊಂದೊಂದುಂಡು ಸಂಸ್ಥೆ ಎಡ್ಡೆ ಸೇವೆ ಒದಗಾವಡೊಂದು ಅರೆ ಎಡ್ಡೆಪು ಬಯಕೆರು. The only strategy is how to take it forward your own business in a digitized world. That is, without digitalization you can't survive. Digitalization is about change. Digitalization is about choice. Digitization is about speed. Digitization is about innovation. Digitization is about empowering people. Why we have gone for digitization? Because we have to empower the people. Our beloved Prime Minister Narendra Modi Sahab on the 1st of July 2015 he has started a great initiative, Digital India. ಭಾರತೀಯ ಲೆಕ್ಕ ಪರಿಶೋಧಕರ ಸಂಘ ಕುಡ್ಲ ಘಟಕದ ಗುರುಕಾರ್ಯರು SS ನಾಯಕ್ ಪಾತಿರ್ದು ಜುಲೈ 1ಕ್ಕೆ ಡಿಜಿಟಲ್ ಇಂಡಿಯಾ ಪ್ರಧಾನಿ ನರೇಂದ್ರ ಮೋದಿ ಇರದು ಶುರು ಆದಂಡು ಇತ್ತೆ ಮಾತ ವ್ಯವಸ್ಥೆನ ಡಿಜಿಟೈಸೇಷನ್ ಮಲ್ತೊಂದುಂಡು ಪರೀಕ್ಷೆ ಕುಲ್ಲುನ ಫಾಸ್ಟ್ ಫೇಲ್ ಘೋಷಣೆ ಓಮಾತ ಉಂಡ ಅವು ಪೂರ ಇತ್ತೆ ಇಂಟರ್ನೆಟ್ ವ್ಯವಸ್ಥೆ ಆವಂದುಂಡು ದಕ್ಷಿಣ ಕನ್ನಡ ಬಕ್ಕ ಒಡಿಪು ರಡ್ಡು ಜಿಲ್ಲೆಗಳ ಈ ಸಂಸ್ಥೆದ ಸೇವೆ ತಿಕ್ಕೊಂಡು ಪನ್ಪುನ ವಿಶ್ವಾಸ ಉಂಡೊಂದು ಅರ್ಪಂಡಿರು. This is the way how our government is encouraging digitization. Niti Aayog. So earlier there was a planning commission. They used to only plan, but implementation was a question. Now after the Niti Aayog introduced National Institute for Transformation of India, that is the Niti. So that is our Niti. Transforming India is the Niti. Niti has started various arms. See, government cannot do all the things by themselves. They have to extend their arms. ಸೊಸೈಟಿ ಆಫ್ ಇ ಗವರ್ನೆನ್ಸ್ ಡಿಜಿಟೈಸೇಷನ್ ಡೇಟಾ ಸೆಂಟರ್ SEGDCದ ಡೈರೆಕ್ಟರ್ ಆಪರೇಷನ್ಸ್ ಶಾಜಿ ಅನುಂಕಲ್ ಗುರುಕಾರ್ಮೆ ವಹಿಸಿದ್ದರು. ಬಾಗಲಕೋಟೆ ಇಳಕಲ್ ನಗರದ ವಾಣಿಜ್ಯ ಕಟ್ಟೋಣ ಸಜ್ಜನ ಆರ್ಕಿಡ್ ಐತರ ರಾತ್ರಿ ಸೂಪತ್ತದು ಭಾರಿ ನಷ್ಟ ಉಂಟಾತಂಡು. ಇಳಕಲ್ ರೇಷ್ಮೆ ಸೀರೆ ಎಲೆಕ್ಟ್ರಾನಿಕ್ ವಸ್ತುವಿನ ಅಂಗಡಿ 3 ಸೂಪರ್ ಮಾರ್ಕೆಟ್ ಇಂಚ 20 ಹೆಚ್ಚು ಅಂಗಡಿಲು ಪೊತ್ತುದು ಭಸ್ಮ ಆದು ಸುಮಾರು 10 ಕೋಟಿ ರೂಪಾಯಿದಾತ ನಷ್ಟ ಆತನೆಂದು ಅಂದಾಜು ಮಲ್ತಿದ್ದರು. ಬಾಗಲಕೋಟೆ ಇಳಕಲ್ ನಗರದ ಮುಖ್ಯ ಜಾಗಡುಪ್ಪುನ ವಾಣಿಜ್ಯ ಸಂಕೀರ್ಣ ಸಜ್ಜನ ಆರ್ಕೇಡ್ ಐತಾರ ನಡು ರಾತ್ರಿ ಭಾರಿ ತೂಪತ್ತದುಂಡು. ವಾಣಿಜ್ಯ ಸಂಕೀರ್ಣದ 20 ಹೆಚ್ಚ ಅಂಗಡಿಲು ಪೊತ್ತುದು ಭಸ್ಮ ಆತ. ತೂಪತ್ತಿನ ಅಂಗಡಿಲೇಡು ಇಳಕಲ್ ರೇಷ್ಮೆ ಸೀರೆ ಎಲೆಕ್ಟ್ರಾನಿಕ್ ವಸ್ತುಲೇನು ಮಾರುನ ಅಂಗಡಿ 3 ಸೂಪರ್ ಮಾರ್ಕೆಟ್ ಬೇಕರಿ ತೆನೆಸ್ಲೇನ ಅಂಗಡಿ ಇತ್ತುಂಡು. 10 ಕೋಟಿ ರೂಪಾಯಿಡ್ಲ ಹೆಚ್ಚ ಬೆಲೆತ ಸೊತ್ತುಲು ನಾಶ ಆತುಂಡು ಪಂದು ಅಂದಾಜು ಮಲ್ತದರು. ಕರೆಂಟ್ ಶಾರ್ಟ್ ಸರ್ಕ್ಯೂಟೆಡ್ ದಾವೆರ ತೂಪತ್ತದುಂಡು ಪಂದು ಪನೊಂದಿತ್ತದು. ತೂತ ಏರಿಂತ ಗಾಯರೆ ಅಗ್ನಿಶಾಮಕ ದಳ ಭಾರಿ ಸಾಸ ಮಲ್ತದುಂಡು. ಪುಳ್ಯ ಕಾಂಡದ ಪೊರ್ತು ತೂತ ಹಗ್ಗಾದಂಡು ನಿಯಂತ್ರಣಗೂ ಬೈದುಂಡು.
ಅಂಗಡಿಲೇಡು ಏರ್ಲಾ ದಾಂತಿ ನಡೆದಾವೆರ ಪ್ರಾಣಾಪಾಯ ಆತಿಜಿ ಎಳಕಲ್ ನಗರ ಪೊಲೀಸ್ ಸ್ಟೇಷನ್ಡು ಕೇಸ್ ಪಾಡ್ದೆರು. ಐತರ ರಾತ್ರಿ ಕುಡ್ಲ ನಗರದ ಲಾಲ್ಬಾಗ್ ಕೈತಲ್ ಆಜ್ ಜನತ ಕೂಟ ಬೈಕಡ್ ಪೋಂದಿತ್ತಿನ ಜವನನ್ನು ತಡೆತದು ಬೀಸತ್ತಿಡು ಕುತ್ತುದು ಪದ್ರಾಡಾಯಿನ ಸಂಗತಿ ನಡೆತದಂಡೆ. ದೀಪಕ್ ಪನ್ಪನಾರು ಬೈಕಡ್ ಶಿವಾಜಿನ ಸ್ಟಿಕ್ಕರ್ ಪಾಡ್ದಿತ್ತನೇ ಉದ್ದೇಶದಿ ಒಂದು ಅಕ್ಲು ಮೇಲಗ ಬುಡ್ದೇರು. ದೀಪಕ್ರಿನ ವೆಲ್ನಾಕ್ ಜಿಲ್ಲಾ ಆಸ್ಪತ್ರೆಗೆ ಸೇರ್ಸಾದಂಡು ಉರುವ ಪೊಲೀಸರು ತನಿಖೆ ಮಲ್ತೊಂದುಲ್ಲೇರು. ಕುಡ್ಲಪೇಂಟದ ಲಾಲ್ಬಾಗ್ಡ್ ಐತಾರ ರಾತ್ರಿ ದೀಪಕ್ ಪನ್ಪುನ ಜವನಗ್ ಆಜಿ ಜನ ಇತ್ತಿನ ಕೂಟ ಒಂಜಿ ಬಿಸತ್ತಿಡು ಕುತ್ತುದು ಪತ್ರಾಡಾತುಂಡು. ರಾತ್ರಿ ಸುಮಾರು 15 ಈ ಸಂಗತಿ ನಡೆತದುಂಡು. ದೀಪಕ್ ಪನ್ಪುನ ಜವನೆ ಬೈಕ್ಡ್ ಪೋವೊಂದಿತ್ತದು ಲಾಲ್ಬಾಗ್ಡ್ ಬೈಕ್ನು ತಡೆತದು. ಬೈಕ್ಡ್ ಶಿವಾಜಿ ಸ್ಟಿಕ್ಕರ್ ಇತ್ತಿನೇನು ಇಚಾರಿತದು ದೀಪಕ್ಗ್ ಪೆಟ್ಟು ಪಾಡ್ದಿರು. ಪೆಟ್ಟಾಯಿನ ಅರೆನು ಆಸ್ಪತ್ರೆಗ್ ಸೇರ್ಸಾದುಂಡು. ಹಿಂದೂ ಕಾರ್ಯಕರ್ತನು ಉದ್ದೇಶ ದಿವೊಂದು ಈ ಚಲ್ಲ ಕಾರ್ಯನು ಕೈಪಾಡ್ದಿರು. ಸಂಗತಿ ನಡೆತನ ಜಾಗೆಗೂ ಬೊಕ್ಕ ಆಸ್ಪತ್ರೆಗ್ ಹಿರಿಯ ಅಧಿಕಾರಿಲು ಭೇಟಿ ಕೊರ್ತೆರು. ಉರುವ ಪೊಲೀಸ್ ಸ್ಟೇಷನ್ಡ್ ಕೇಸ್ ಪಾಡ್ದು ಆರೋಪಿಲೇನು ಪತ್ತೆರೆ ಕಾರ್ಯಾಚರಣೆ ಪಾಡೊಂದಿರು. ಆ ಜಾಗೆಡ್ ಸಿಸಿ ಕ್ಯಾಮೆರಾ ಹಾಳಾಯಿ ನೀಡ್ದಾವೆರ ಆರೋಪಿಲೇನು ಗುರ್ತು ಪತ್ತೆರೆ ಸಾಧ್ಯ ಆಯ್ಚಿ. ಶಾಸಕರು ವೇದವ್ಯಾಸ ಕಾಮತ್ ಸುದ್ದಿ ತೆರೆದು ವೆನ್ಲಾಕ್ ಆಸ್ಪತ್ರೆಗ್ ಭೇಟಿ ಕೊರ್ದು ಆರೋಗ್ಯದ ಬಗೆಟ್ ಮಾಹಿತಿ ದೆತ್ತೊಂಡೆರು. ಆರೋಪಿಲೇನು ತುರ್ತು ಪತ್ತದು ಕಠಿಣ ಕ್ರಮ ದೆತ್ತೊನೆರ ಅಧಿಕಾರಿಲಿಗ್ ಸೂಚನೆ ಕೊರ್ತೆ. ಕುಡ್ಲಡ್ ಶಾಂತಿ ಕಳೆಂಕಾಯರೆ ಏರ್ ವಾ ಪ್ರಯತ್ನ ಮಲ್ತಂಡಲ ಅವೆ ತಪ್ಪಿರಾವು ಏರ್ ಇತ್ತಂಡಲ ಅಕ್ಲೇನು ಬುಡ್ಪುನ ಪ್ರಶ್ನೆನೇ ಇಚ್ಚಿ ಪಂದು ಶಾಸಕರು ವೇದವ್ಯಾಸ ಕಾಮತ್ ಪಂತೆರು. ಕುಡ್ಲ ಬಂಟ್ಸ್ ಇಂಟರ್ನ್ಯಾಷನಲ್ ವೆಲ್ಫೇರ್ ಟ್ರಸ್ಟ್ ದ 7ನೇ ವರ್ಷದ ಸಂಭ್ರಮ ಬೊಕ ಕುಡ್ಲ ವಲಯ ಬಂಟೇರ್ನ ಸಂಗೊಲಿನ ನಿಲೇಟ್ ಬಂಟ ಸಾಂಸ್ಕೃತಿಕ ವೈಭವ ಕಾರ್ಯಕ್ರಮ ಐತರ ಕುಡ್ಲ ಹೋಟೆಲ್ ಪೆವಿಲಿಯನ್ ಸಭಾಂಗಣ ನಡತಂಡು. ಸಂಗೀತ ನಿರ್ದೇಶಕರು ಗುರುಕಿರಣ್ ಕಾರ್ಯಕ್ರಮವನ್ನು ಉದಿಪನ ಮಲ್ತೇರು. ಇಂಟರ್ನ್ಯಾಷನಲ್ ಬಂಟ್ಸ್ ವೆಲ್ಫೇರ್ ಟ್ರಸ್ಟ್ ದ 7ನೇ ವರ್ಷದ ಸಂಭ್ರಮ ಬೊಕ ಕುಡ್ಲ ವಲಯ ಬಂಟೇರ್ನ ಸಂಗೊಲಿನ ಒಟ್ಟು ಸೇರಿಗಿಡು ಬಂಟ ಸಾಂಸ್ಕೃತಿಕ ವೈಭವ ಐತರ ಕುಡ್ಲದ ಕುಡ್ಲ ಹೋಟೆಲ್ ಪೆವಿಲಿಯನ್ ಸಭಾಂಗಣ ಆಚರಣೆ ಆದಿತ್ತಂಡು. ಕಾರ್ಯಕ್ರಮವನ್ನು ಸಂಗೀತ ನಿರ್ದೇಶಕರು ಗುರುಕಿರಣ್ ಉದಿಪನ ಮಲ್ತೇರು. ಗುರುಕಿರಣ್ ಪಾತಿರ್ದು ಒವೇ ಸಂಘ ಒಂದು ನಡಪಾಯರ ಭಾರಿ ಕಷ್ಟ ಉಂಡು ಅವೇಕ ಮಾತೇರ್ನಲ ಸಹಾಯ ಸಹಕಾರ ಬೋಡು ಸಂಘ 7ನೇ ವರ್ಷ ಮುಗಿತದುಂಡು ಪಂಡ ಅವೇತ ಗೆಲ್ಮೆಗ್ ಮಾತ ಬಂಟೇರ್ಲ ಕಾರಣ ಅಂತ ಪಂಡೇರು. ಖುಷಿ ಆಪುಂಡು 7ನೇ ವರ್ಷ ಇಂಟರ್ನ್ಯಾಷನಲ್ ಬನ್ಸ್ ವೆಲ್ಫೇರ್ ಟ್ರಸ್ಟ್ ಶುರುವಾದ ಅಂಡು ಒಂದು ಶುರುವಾನಾಗ ಮಸ್ಸನ ಎನ್ನಿಯರು ಒಂಜಿ ವರ್ಷ ಅಥವಾ 2 ವರ್ಷ ಆತನ ಪುಡ ಉಂಡು ಬಂಡದು 7ನೇ ವರ್ಷ ನಡತೊಂದುಂಡು 7 ಇಯರ್ ಇಚ್ ಪನ್ಪೇರು ಮದ್ಮೇಡು. ಸೊ 7 ವರ್ಷ ನಡತನ ನಾನು ಪರ್ಮನೆಂಟ್ ನಡಪುಣಂದೇ ಅರ್ಥ. ಸೊ ಓಲ ಒಂಜಿ ಸಂಸ್ಥೆ ನಡಪಾಯರೆ ಮಸ್ತ್ ಬಂಗ ಉಂಡು ಐಕ್ ಮಾತೆರ್ನಲ ಸಪೋರ್ಟ್ ಮಸ್ತ್ ಮುಖ್ಯ. ನಿಖಲು ಮಾತ ಸಪೋರ್ಟ್ ಮಲ್ತಿನೈಟ್ ಈ ಸಂಸ್ಥೆ ಇನಿಕ್ 7ನೇ ವರ್ಷ ಇಂಚ ಮುಂದುವರಿಯೊಂದುಂಡು. ಒಂದಕ್ಕೆ ಮಾತೆರೆಗಳ ಮಾತಾ ಸೊಲ್ಮೇಲೆ ನಿಕ್ಲಿಗೆ ಒಂದಕ್ಕೆ ಆ್ಯಕ್ಚುಲಿ ಕ್ರೆಡಿಟ್ ಮಾತೆರೆಗಳ ಹೋಗ್ಕೊಂಡು ಸದಾನ್ ಶೆಟ್ಟರ್ನ ಒಟ್ಟಿಗೆ ಮಾತೆರೆಲ್ಲ ಇತ್ತಿನ ಇಡ್ತಾ ಹತ್ರ ಇಂಚ ಅವೊಂದುಂಡು ಎಡ್ಡೆಡ್ಡೆ ಕೆಲಸ ನಾಡುತ್ತೊಂದುಂಡು. ಇಂಟರ್ನ್ಯಾಷನಲ್ ಬಂಟ್ಸ್ ವೆಲ್ಫೇರ್ ಟ್ರಸ್ಟ್ ದ ತಾಪಕ ಗುರುಕಾರ್ಯರು ಸದಾನಂದ ಶೆಟ್ಟಿ ಪಾತಿರು ಎರೆಗಂಡಲ ಸಮ್ಮನ ಮಲ್ತಂಡ ಅವು ಬೇತಕ್ಲಿಗೆ ಉಪದ್ರಾಯರ ಬಲ್ಲಿ ಎಡ್ಡೆ ಆಪುಣಂಚ ಒವ್ವೇ ಕೆಲಸ ಮಲ್ತಂಡ ಅವೇ ಸಮ್ಮನ ಅಂದ ಪಂಡೇರು. ಕಾರ್ಯಕ್ರಮ ಪೂರಾ ಬಂಟ್ ಸಂಘದ ಮಸ್ತ್ ಭಂಗವೈದರು ಮಾತೆರ್ಲ ದಾನೆ ಅದು ಸುಲಭ ಇಜ್ಜಿ ಆತ ಜೋಕ್ಲೇನು 19 ಮೂರು ಸ್ಟೇಜಿಡ್ ಕಾರ್ಯಕ್ರಮ ಗುರುಡು ನನ್ನ ಅಕ್ಕಲ ಇಲ್ಲದಕ್ಲಿ ಜೋಕ್ಲ ಇಲ್ಲದಕ್ಲಿಗೆಲ್ಲ ಬಂಗಂಡು ಆಂಡ ಜೋಕ್ಲು ಎಡ್ಡೆ ಕಾರ್ಯಕ್ರಮ ಕೊರಿಯರ್ ನನ್ನ ಇಲ್ಲದಕ್ಲಿಗೆ ಪೇರೆಂಟ್ಸ್ ಭಾರಿ ಖುಷಿ ಆಪುಂಡು. ಇತ್ತೆ ಅಧ್ಯಕ್ಷರು ನಕಲು ಮಾತ ಕುಲ್ದೇರು ಅಕ್ಲ ಕೈತ ಖರ್ಚು ಮಸ್ತುಂಡು. ನಮ್ಮ ಮೂಲದ ಕ್ಯಾಶ್ ಕೊರ್ಪಣ ನಮ್ಮ ದಾಲ ಕೊರ್ಪುಜ ಭಾಳ ಅಂತಲೇ ಇನಿ ಮಾತ್ರ ಕ್ಲೈ ಉಣ್ಪುಂಡ ಪರ್ಪುಂಡ ಎಂಚಿನ ಹೋಟೆಲ್ದ ವ್ಯವಸ್ಥೆ ಉಂಡು. ನಮ್ಮ ಪದ್ಮವಿಭೂಷಣ ಬಿರುದುಗೆ ಸಂದನ ಡಾಕ್ಟರ್ BM ಹೆಗ್ಡೆರೆಗೆ ತಮ್ಮನದ ಮರ್ಯಾದೆ ಮಲ್ತೇರು. ಕರ್ನಾಟಕ ರಾಜ್ಯ ಅಲೆಮಾರಿ ಬೊಕ್ಕ ಅರೆ ಅಲೆಮಾರಿ ಜನಾಂಗ ಆಯೋಗದ ಗುರುಕಾರ್ಯರು ಅಂಚನೆ ದೇರ್ಲಕಟ್ಟೆ ವಿದ್ಯಾರತ್ನ ಸಮೂಹ ಬರವು ಸಂಸ್ಥೆಯ ಗುರುಕಾರ್ಯರು ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಬೊಕ್ಕ ನೇಮಿರಾಜ ರೈಕ್ಲಿಗೆ ಸಮ್ಮಾನದ ಮರ್ಯಾದೆ ಮಲ್ತೇರು.
ಪಾದೆ ಅಜಿತ್ ರೈ, ವೇಣುಗೋಪಾಲ ಶೆಟ್ಟಿ, ಕುಶಲ ಭಂಡಾರಿ, ಡಾಕ್ಟರ್ ದೇವದಾಸ್ ರೈ, ಸಿನಿಮಾ ನಟಿ ರೂಪೇಶ್ ಶೆಟ್ಟಿ, ಸಂಘಟನಾ ಕಾರ್ಯಂತಿರು ರಾಜಗೋಪಾಲ್ ರೈ, ಸಂಘಟಕರು ಯಕ್ಷಗಾನ ಅಕಾಡೆಮಿ ಸದಸ್ಯರು ಕದ್ರಿ ನವನತೆ ಶೆಟ್ಟಿ, ತಾರನಾಥ ಶೆಟ್ಟಿ ಬೋಳೂರು ಕಾರ್ಯಕ್ರಮಟ್ಟು ಪಾಲ್ದೆ ತುಂಡಿರು. ಕಂಬಳ ಕ್ಷೇತ್ರದ ಬಂಗಾರದ ಸರದಾರೆ ಪನ್ಪವನ್ನ ಪೆರ್ಮೆಗೆ ಸಂದದನ ಕೊಳಚೂರು ಕೊಂಡೆಟ್ಟು ಸುಕುಮಾರ ಶೆಟ್ರನ ಕಂಬಳದೈರು ಚೆನ್ನಗು ಐಕಳ ಬಾವ ಕಾಂತಬಾರೆ ಬೂದಬಾರೆ ಜೋಡುಕರೆ ಕಂಬಳುಡು ಗಡ್ದದ ಸಮ್ಮನದ ಮರ್ಯಾದೆ ಮಲ್ತಿರು. ಬೋಳದಗುತ್ತು ಕಂಬಳೋತ್ಸವಡು ಬಂಗಾರದ ಪದಕ ಗೆಂದನ ನೆಂಪುಗಾದು ಬೋಳದಗುತ್ತು ಸತೀಶ್ ಶೆಟ್ಟಿ ಚೆನ್ನಗ್ ಬೊಳ್ಳಿದ ಸರಪೊಲಿ ಪಾಡಿಯರು. ಕಂಬಳ ಕ್ಷೇತ್ರದ ಬಂಗಾರದ ಸರದಾರೆಂದು ಮಲ್ಲ ಪುದರ್ ಪಡಿತನ ಏರು ಚೆನ್ನಗು ಐಕಳ ಬಾವ ಕಾಂತಬಾರೆ ಬೂದಬಾರೆ ಜೋಡುಕರೆ ಕಂಬಳುಡು ಗಡ್ದದ ತಮ್ಮ ನಾಟನೆ ಆದಿತ್ತಂಡು. ಶನಿವಾರ ನಡಪೈನ ಐಕಳ ಬಾವ ಕಂಬಳೋತ್ಸವಡು ಬಿನ್ನೇರ್ನ ಸೇರಿಗೆಡು ಚೆನ್ನಗು ಭಾರಿ ಗೌಜಿಡು ತಮ್ಮನದ ಮರ್ಯಾದೆ ಮಲ್ತೇರು. ಬೋಳದಗುತ್ತು ಸತೀಶ್ ಶೆಟ್ಟಿ ಬೋಳದಗುತ್ತು ಕಂಬಳೋತ್ಸವಡು ಬಂಗಾರದ ಪದಕ ಗೆಂದದನ ನೆಂಪುಗಾದು ಬೊಳ್ಳಿದ ಸರಪೊಲಿನು ಚೆನ್ನ ಏರುಕ್ಕು ಪಾಡಿಯರು. ಕೊಳಚೂರು ಕೊಂಡೆಟ್ಟು ಸುಕುಮಾರ ಶೆಟ್ರನ ಕಂಬಳ ಕ್ಷೇತ್ರದ ಸಾಧನೆದ ಕಿರೀಟಗೊಂಜಿ ಮೈರ ಸುಯಿತಂಚ ಉಪ್ಪುನ ಚೆನ್ನೆ ಕಂಬಳದ ಕರೆಟ್ ನಾಯರು ಬೊಕ್ಕ ಬಲ್ಲದ ಮಾತ ಪಂತೊಳೆಡು ಕರಿನ ಇರುವ ವರ್ಷದ್ದು ಪಾಲ್ದೆ ತಂದು ದಾಖಲೆ ಸಂಖ್ಯೆಡು ಬಂಗಾರದ ಪದಕ ಗೆಂದಾದು ಕೊರ್ತುಂಡು. ಬಾಯಿ ಬರಂದನ ಪಶು ಆದಿತ್ತನಲ ಭಾರಿ ಬುದ್ಧಿದ ಏರು ಚೆನ್ನೆ ಕಂಬಳದ ಮಿತ್ತು ಅಭಿಮಾನ ದೀವೊಂದನ ಏರುವಾದುಂಡು. ತಮ್ಮನದ ಮರ್ಯಾದೆಗೆ ಲೆತ್ತೊಂದು ಬನ್ನಗ ಮೂಜಿ ಏರುಕ್ಲೇನು ದುಂಬತ್ತ ಕಿದೆಡ್ದು ಬುಡ್ದಿತ್ತೇರು. ಆಂಡ ಚೆನ್ನೆ ಅವೇನ ಮಾತ ಬರಿಕು ಒಂದಾದು ತುಳಸಿ ಕಟ್ಟಿಗೆ ಅಡ್ಡ ಬುಡ್ದು ನಮಸ್ಕಾರ ಮಲ್ತದು ಕಂಬಳದ ಅಭಿಮಾನ ತೋಜಾದಂಡು. ಕಂಬಳ ಕ್ಷೇತ್ರದ ಬೀರೆ ಚೆನ್ನೆ ನನಲಾತ್ ಮಿತ್ತ ಮಟ್ಟಗು ಏರ್ದು ಪುದರ್ ಪಡೆವಡಂದು ಸರ್ವೇರ್ಲ ಬಯಕದೇರು. ಜಾರಡ್ದು ಜತದು ಊರೂರು ನಿಲೆ ಊರೊಂದು ಬತ್ತಿನ ಜಾರಂದಾಯ ದೈವ ಕುಡ್ಲದ ಸುದೆಬರೆಟ್ ನೆಲೆ ಊರಿನ ಜಾಗಿನೇ ಬೋಳೂರಾದುಂಡು. 505 ವರ್ಷಲಿನ ಪಿರಾಕಡ್ದು ಬೋಳೂರು ಜಾರಂದಾಯ ದೇವಸ್ಥಾನಡು ಇತ್ತೆ ವರ್ಷಾದಿ ಜಾತ್ರೆ ನಡೆತಂದುಂಡು. ಶನಿವಾರ ರಾತ್ರಿ ಬೋಳೂರು ಬಂಡಿ ಉಚ್ಚಯ್ಯ ಭಾರಿ ಸಂಭ್ರಮೋಡು ನಡೆತಂಡು. ಮೂಡುಶೆಡ್ಡೆ ಜಾರಡು ಸುರುಕಾದ ನಿಲೆ ಊರ್ದು ಜಾರಂದಾಯ ಎಂದು ಪನ್ಪವನ್ನ ರಾಜಂದೈವ ಜಾರಡ್ದು ಪಿದಾಡ್ದು ಬೇತಿ ಬೇತಿ ಊರ್ಲೆಡ ನಿಲೆ ಊರೊಂದು ತಂಬಿಲ ನೇಮ ಧರ್ಮನೇಮ ಬಂಡಿ ಉಚ್ಚಯ್ಯ ಪಡೆಯೊಂದು ಕುಡ್ಲದ ಪಡ್ಡೆ ಕಡಲ ಕೈತಲ್ದ ಸುದೇಬರಿ ಬತ್ತು ಸೇರ್ನ ಜಾಗಿನೇ ಬೋಳೂರು. 505 ವರ್ಷಲಿಡದ ಪಿರಾಕದ ಬೋಳೂರು ಜಾರಂದಾಯ ದೇವಸ್ಥಾನಡು ವರ್ಷಾದಿ ಜಾತ್ರೆ ಶುಕ್ರವಾರ ಕೊಡಿಯೇರ್ದು ಅಂಗಾರೆ ಮುಟ್ಟ ನಡೆತಂದುಂಡು. 2ನೇ ದಿನ ಶನಿವಾರ ರಾತ್ರಿ ಬೋಳೂರು ಜಾರಂದಾಯ ಬಂಡಿ ಉಚ್ಚೆಗೂ ಅಠಣೆ ಆದಿತ್ತಂಡು. ಜಾರಂದಾಯ ಬೊಕ ಬಂಡ ದೈಯೋಳಿನ ಗಗ್ಗರದಿರ್ಚಿ ದೈಯೋಳಿನ ಪೂಜಾರಿ ದರ್ಶನ ಪಲ್ಲೆಂಕಿ ಬಲಿ ಬೊಲ್ಗುಡೆ ಬಲಿ ನಡೆತಂಡು. ಮುಗಯ್ಯೇರಾದು ಬದಿಕರ ಬಲಿಯಾದು ಬಂಡಿ ಉಚ್ಚಯ್ಯ ದೈಯೋಳಿನ ಪಿದೈ ಸವಾರಿ ಬಲಿ ಮಾತ ಅಠಣೆ ಆದಿತ್ತಂಡು. ಊರ ಪರ ಊರುಳಿನ ಭಕ್ತರು ಪಾಲ್ದೆ ತಂದು ಜಾರಂದಾಯ ಬಂಟ ಬೊಕ್ಕ ಪರಿವಾರ ದೈಯೋಳಿನ ಇಂಬುನಟ್ಟುಂಡಿರು. ಆಡಳಿತ ಮುಕ್ತೇಸರರು ಬಿ ರಮೇಶ್ ಕೋಟ್ಯನ್, ಗುರ್ಕಾರ್ಯರು ಶ್ರೀಧರ ಕುಮಾರ್, ಕಾರ್ಯಂತಿರು ಬಲರಾಜ್ ಸಿ ಕೋಟ್ಯನ್, ಭಂಡಾರ ಇಲ್ಲದ ಧೀರಜ್ ಪೂಜಾರಿ, ಅಭಿವೃದ್ಧಿ ಸಮಿತಿ ಗುರುಕಾರ್ಯರು ಎಚ್.ಎಸ್. ರಾಘವೇಂದ್ರ, ಕಾರ್ಯಂತಿರು ವಿಶುಕುಮಾರ್, ಕೋಶಾಧಿಕಾರಿ ಮಧುಕುಮಾರ್ ఒక ಬಾಕಿದ ಪದಾಧಿಕಾರಿಗಳು ಸದಸ್ಯರು ಇತ್ತದು ದೈಯೋಳಿನ ಇಂಬುನಟ್ಟುಂಡಿರು. ಸೋಮವಾರ ರಾತ್ರಿ ಸಾರಜುಮಾದಿ ಬೊಕ್ಕ ಬಂಟ ದೈಯೋಳಿನ ನೇಮ ನಡೆತೊಂದುಂಡು.
ಗಿರಿಗಿಟ್ ತುಳು ಸಿನಿಮಾ ಪುಗಾರ್ತ ರೂಪೇಶ್ ಶೆಟ್ಟಿ ನಾಯಕರಾದಿಪ್ಪನ ಗಂಜಾಲ್ ತುಳು ಸಿನಿಮಾ ತಯಾರಾದಿತ್ತದು ಫೆಬ್ರವರಿ 14 ಬಿಡುಗಡೆ ಆರುಂಡು ಸಿನಿಮಾದ ಟ್ರೇಲರ್ ಬಿಡುಗಡೆ ಲೇಸು ಸೋಮವಾರ ಅಡ್ಯಾರ್ದ ಸಹ್ಯಾದ್ರಿ ಕಾಲೇಜ್ ನಡೆತಂಡು ಸಹ್ಯಾದ್ರಿ ಇಂಜಿನಿಯರಿಂಗ್ ಕಾಲೇಜ್ ಗುರುಕಾರ್ಯರು ಡಾಕ್ಟರ್ ಮಂಜುನಾಥ ಭಂಡಾರಿ ಕಾರ್ಯಕ್ರಮವನ್ನು ಉದಿಪನ ಮಲ್ತೇರು ಕೊರೋನಾ ಕಷ್ಟದ 10 ತಿಂಗಳು ಬೊಕ್ಕ ಸುರೂತ ಸರ್ತಿ ತುಳುತ್ತ ಒಂಜಿ ಸಿನಿಮಾ ತಯಾರಾದು ಪ್ರದರ್ಶನ ಕಾತೊಂದುಂಡು ಗಿರಿಗಿಟ್ ಪುಗಾರ್ತಿದ ರೂಪೇಶ್ ಶೆಟ್ಟಿ ನಾಯಕರಾದಿಪ್ಪನ ಗಂಜಾಲ್ ತುಳು ಸಿನಿಮಾದ ಟ್ರೇಲರ್ ಬಿಡುಗಡೆ ಕಾರ್ಯಕ್ರಮ ಸೋಮವಾರ ಅಡ್ಯಾರ್ದ ಸಹ್ಯಾದ್ರಿ ಕಾಲೇಜ್ ನಡೆತಂಡು ಸಹ್ಯಾದ್ರಿ ಇಂಜಿನಿಯರಿಂಗ್ ಕಾಲೇಜ್ ಗುರುಕಾರ್ಯರು ಡಾಕ್ಟರ್ ಮಂಜುನಾಥ ಭಂಡಾರಿ ಕಾರ್ಯಕ್ರಮವನ್ನು ಉದಿಪನ ಮಲ್ತೇರು ಈ ಪೊರ್ತುಡು ಮಂಜುನಾಥ ಭಂಡಾರಿ ಪಾತಿರ್ದು ಗಂಜಾಲ್ ಸಿನಿಮಾದ ಕಲಾವಿದರು ಅಂಚಿನ ತುಳು ಸಿನಿಮಾ ರಂಗದ ಕಲಾವಿದರು ಸಹ್ಯಾದ್ರಿಗೆ ಬರೋಂದಿಪ್ಪುಯಿರು ಅವು ಎಂಗ್ಲೆಗ್ ಪೆರ್ಮೆ ಗಿರಿಗಿಟ್ ಎಡ್ಡೆ ರೈಸದಿನ ಸಿನಿಮಾ ಅವೆಡ್ದೆಚ್ಚ ಈ ಸಿನಿಮಾ ಪ್ರದರ್ಶನ ಆವಡಂದು ಆ ಎಡ್ಡೆಪ್ಪು ಬಯಕಿರು ಈ ಸಿನಿಮಾದ ಪೂರಾ ಆಕ್ಟರ್ಸ್ ಉಪ್ಪು ಪ್ರೊಡಕ್ಷನ್ ಉಪ್ಪು ಅದರಿಂದ ಅಕ್ಲ ಕಲಾವಿದರು ಪೂರಲೆಕ್ಕ ಸಹ್ಯಾದ್ರಿ ಸುಮಾರು ವರ್ಷೋಡಿಂಚಿ ಅಕ್ಲ ಬದುಕೋಪಿನ ಜಾಗ ಅಂಚಾದ ಅಕ್ಲೇನ ಈ ಚಿತ್ರ ಎಡ್ಡೆಡ್ ನಡಪಡು ಆ ರೀತಿ ಅಕ್ಲದು ಪಿರೋದ ಫಿಲ್ಮ್ ಆಯ್ನಂಚಿನ ಗಿರಿಗಿಟ್ಟು ನಡತದ ಐಟ್ಲ ಎಡ್ಡೆಡ್ ಅವಾರ್ಡ್ ಪಡೆದು ದೇವಡ ನಟ್ಟೊಂದು ಈಗ ಪೂರ ಶುಭಾಶಯ ಕೊರೊಂದಿಲ್ಲ ಕುಸಲ್ ದರಸೆ ತುಳು ಸಿನಿಮಾ ನಾಟಕ ರಂಗದ ಕಲಾವಿದರು ನವೀನ್ ಡಿ ಪಡಿಲ್ ಪಾತಿರ್ದು ಕೊರೋನಾ ಸೀಕದ ಪೊರ್ತುಡು ಈ ಸಿನಿಮಾಡು ಸೀಕದಾಯನ ವೇಷ ಎಂಕ ಕೊಡ್ತಿರು ಸೀಕದಾಯನ ಅಂಚನೆ ಮಲ್ತದೆ ನಾಟಕ ಸಿನಿಮಾ ರಂಗೋಡು 35 ವರ್ಷ ಇತ್ತೆ ನಿಕ್ಲು ಉಮೇದು ಕೊಡ್ತಾರು ತುಳು ಸಿನಿಮಾಗೂ 50 ವರ್ಷ ಆಂಡಿಗೆ ಎನ್ನ ತಂಗಡಿ ತುಳುತ್ತ ಸುರೂತ ಸಿನಿಮಾ ಆದುಂಡು ಒಂದು ಅರ್ಪಂಡೇರು ಈ ಗಂಜಾಲ್ ಒಂಜಿ ಟಿಕೆಟ್ ರಡ್ ಒಂಜಿ ಸಿನಿಮಾನು ಕಥೆಲು ತೂಪುನಕ್ಕಿನ ಅವಕಾಶ ಅವಳ ಈ ಕೊರೋನಾದ ಟೈಮುಡು ಈಗಲೇ ಬೇಲೆಲ್ಲ ಇಚ್ಚಾಂಡು ಒಂದು ಬೇಲೆಲ್ಲ ಕೊರಿಯರು ಮತ್ತು ಕೊರೋನಾ ಆಯ್ದ ಹೋಗದ ಫಸ್ಟ್ ಸಿನಿಮಾ ಅಂತ ಬಂಡಲ ತಪ್ಪ ಒಂದು ಇಂಗಲ ಚಿತ್ರರಂಗ ರಿಲೀಸ್ ಆಪನ ಗಂಜಾಲ್ ಅವಳ 50 ವರ್ಷ ಅಂಡಿಗೆ ನಮ್ಮ ಚಿತ್ರರಂಗಗೂ ರೂಪೇಶ್ ಪಂಡೇರು ತಮ್ಮ ಲಕ್ಷ್ಮಣ ಡೀಟೇಲ್ಸ್ ಇರ್ತದೆ ಅವಳ ಎನ್ನದ ಅಂಗಡಿ ಫಸ್ಟ್ ಸಿನಿಮಾ ನಮ್ಮ ತುಳುದ ಫಸ್ಟ್ ಕೊರೋನಾ ರಿಲೀಸ್ ಆಪನ ಚಿತ್ರಪಟ ಗಂಜಾಲ್ ಅಂಜದ ಪುನಗ ನೆಕ್ ನಮ್ಮ ಸರ್ವಧರ್ಮದ ಅಭಿಮಾನಿಗಳ ಆಶೀರ್ವಾದ ಖಂಡಿತ ಉಂಟು ಅಂದ್ರೆ ನಿಮಗೆ ಗೆಲ್ಲುವ ಮನ್ಪುನ ಆ ನಂಬಿಕೆಲೆ ಎಂಗ್ಲೆಗೊಂಡು ತಂಡಗೊಂಡು ಚಿತ್ರಕಥೆ ಬರಿನ ನಾಯಕಿ ರೂಪೇಶ್ ಶೆಟ್ಟಿ ಪಾತ್ರಕಥೆ ಬರಿನ ಪ್ರಸನ್ನ ಶೆಟ್ಟಿ ಸಂದೀಪ್ ಶೆಟ್ಟಿ ಇಂಚ ಕಲಾವಿದರು ಸಿನಿಮಾ ತಯಾರು ಮಲ್ಪನಕ್ಲು ನಿರ್ದೇಶಕರು ಸಿನಿಮಾಗು ಬಂಡವಾಳ ಪಾಡ್ನ ಶೂರಿನ್ ಫಿಲ್ಮ್ಸ್ ಬೊಕ್ಕ ಮೊಗರೋಡಿ ಕನ್ಸ್ಟ್ರಕ್ಷನ್ ದಕ್ಲು ಪಾಲ್ದೆ ತೊಂದಿರು ರೂಪೇಶ್ ಶೆಟ್ಟಿ ಈ ಪೊರ್ತುಡು ಸುದ್ದಿ ಮಾಧ್ಯಮದ ಕಡೆ ಪಾತಿರ್ದು ಟ್ರೇಲರ್ ಯೂಟ್ಯೂಬ್ಲ ಬಿಡುಗಡೆ ಆದ ಭಾರಿ ಮೆಚ್ಚುಗೆ ತಿಕ್ಕದಂಡು ಫೆಬ್ರವರಿ 14 ತುಳು ಸಿನಿಮಾ ಶುರುವಾದ 50 ವರ್ಷ ಆಪುಂಡು ಗಂಜಾಲ್ ಸಿನಿಮಾ ತೂಲೆ ಒಂದು ಕುಟುಂಬ ಮನರಂಜನದ ಸಿನಿಮಾ ಅಂತ ಪಂಡೇರು ಭಾರಿ ಎಡ್ಡೆ ರೆಸ್ಪಾನ್ಸ್ ಸ್ಟೂಡೆಂಟ್ನಾಗ್ಲ ಎಂಜಾಯ್ ಮಾಡ್ತೀರಿ ಆ್ಯಂಡ್ ಇದು ಯೂಟ್ಯೂಬ್ಲ ಆಲ್ರೆಡಿ ರಿಲೀಸ್ ಆದ ಎಡ್ಡೆ ರೆಸ್ಪಾನ್ಸ್ ಸಿಕ್ಕೊಂದುಂಡು ಒಂದು ಭಾರಿ ಶೋಕದ ಒಂದು ಟ್ರೇಲರ್ ಲಾಂಚ್ ಆಂಡ್ ಬಹುಶಃ ಟ್ರೇಲರ್ ತೂನ ನಿಕ್ಲೆ ಗೊತ್ತಾಗ್ಬಿಡು ಸಿನಿಮಾ ವಾ ಟೈಪ್ ಉಡುಪುಣ ಒಂದು ಫಸ್ಟ್ ಟ್ರೇಲರ್ ಗಂಜಾಲ್ ಪಂಡ ಪ್ಯಾಕೇಜ್ ಆಫ್ 2 ಮೂವೀಸ್ ಫಸ್ಟ್ ಹಾಫ್ ಒಂಜಿ ಸಿನಿಮಾ ಸೆಕೆಂಡ್ ಹಾಫ್ ಕುಳೊಂಜಿ ಸಿನಿಮಾ ಸೊ ಒಂದು ಫಸ್ಟ್ ಟ್ರೇಲರ್ ನನೊಂಜಿ ಟ್ರೇಲರ್ ಒಂದು ದಿನ ಆಯ್ಬೇಕು ರಿಲೀಸ್ ಆಪುಡು ಈ ಫಸ್ಟ್ ಟ್ರೇಲರ್ನ ತೂಲೆ ಶೇರ್ ಮನ್ಪ್ಲೆ ನಮ್ಮ ತುಳು ಸಿನಿಮಾ 1 ವರ್ಷ ಆಯ್ಬೇಕು ರಿಲೀಸ್ ಆವೊಂದುಪ್ಪುನು 1 ವರ್ಷದ ಗ್ಯಾಪ್ ಆನ್ ಒಂಜಿ ತುಳು ಸಿನಿಮಾ ರಿಲೀಸ್ ಆವಂದೆ ಅಂಚನೆ ಫೆಬ್ರವರಿ 14 ತುಳು ಸಿನಿಮಾ ರಂಗದ 5ನೇ ವರ್ಷ ಸೊ ಅಂಚಾದಿ ಈ ಟ್ರೇಲರ್ ಮಾದರಿಗಳ ರೀಚ್ ಆಗ್ಲಾಗ ನಿಕ್ಲ ಸಪೋರ್ಟ್ಲ ಬೋಡು ಐಕಳ ಬಾವ ಕಾಂತಬಾರೆ ಬೂದಬಾರೆ ಜೋಡು ಕರೆ ಕಂಬಳೋಡು ಬೈಂದೂರದ ವಿಶ್ವನಾಥ ದೇವಾಡಿಗಿರು ದಾಖಲೆ ಮಲ್ತದೀರು ಆರ್ ಗಿಡತ್ತಿನ ಇರುಕ್ಲು 100 ಮೀಟರ್ ದೂರನು ಒರಂಬ ಬೊಟ್ಟ 1 ಸೆಕೆಂಡ್ ಕಡ್ತದ ಹೊಸ ದಾಖಲೆ ಸೃಷ್ಟಿ ಮಲ್ತದ ಈ ದುಂಬು ದಾಖಲೆ ಶ್ರೀನಿವಾಸ ಗೌಡ್ರಿನ ಪುದರಡಿತ್ತಂಡು ಐಕಳದ ಕಾಂತಬಾರೆ ಬೂದಬಾರೆ ಜೋಡು ಕರೆ ಕಂಬಳೋಡು ಹೊಸ ದಾಖಲೆ ಸೃಷ್ಟಿ ಆತಂಡು ಬೈಂದೂರದ ವಿಶ್ವನಾಥ ದೇವಾಡಿಗ ಪನ್ಪುನರು ಕಂಬಳೋಡು ಗಿಡತ್ತಿನ ಇರುಕುಲು 100 ಮೀಟರ್ ದೂರನು ಒರಂಬ ಚುಕ್ಕೆ 1 ಸೆಕೆಂಡ್ ಕಡತದು ಹೊಸ ದಾಖಲೆ ಮಲ್ತದ ಈ ದಾಖಲೆದ ಒಟ್ಟಿಗೂ ಕಂಬಳ ಕರೆತ ಹುಸೇನ್ ಬೋಲ್ಟ್ ಪನ್ಪನ ಕೀರ್ತಿ ಪಡೆತನ ಶ್ರೀನಿವಾಸ ಗೌಡ್ರು ಮಲ್ತದನ ದಾಖಲೆ ಪಿರಪಾಡದ ವಿಶ್ವನಾಥ ದುಂಬು ಪೋತೀರು ಐಕಳ ಕಂಬಳೋತ್ಸವಡು ಬುಡಂದೆ 2ನೇ ವರ್ಷ ಕುಡೊಂಜಿ ದಾಖಲೆ ಸೃಷ್ಟಿ ಆತಂಡು ಈ ದುಂಬು ಅಕ್ಕೇರಿ ಸುರೇಶ್ ಶೆಟ್ಟಿ 100 ಮೀಟರ್ ದೂರನು ಒರಂಬ ಚುಕ್ಕೆ 37 ಸೆಕೆಂಡ್ ಆನಂದ್ ಒರಂಬ ಚುಕ್ಕೆ 57 ಸೆಕೆಂಡ್ ಎರುಗಿಡೆತದು ದಾಖಲೆ ಮಲ್ತಿತ್ತೇರು
ಆ ದಾಖಲೆ ಮಾತ ಮೀರ್ದು ವಿಶ್ವನಾಥ್ ದೇವಾಡಿಗ ಹೊಸ ದಾಖಲೆ ಮಲ್ತದಿರು. ಶ್ರೀನಿವಾಸ ಗೌಡ್ರು ಕರಿನ ವರ್ಷ ನಾಯರು ಹಿರಿಯ ಎಗ್ಗೆಡು ಗಿಡಪ್ಪಾಯಿನ ಎರುಕುಲು 100 ಮೀಟರ್ನ 1.5 ಸೆಕೆಂಡ್ ಕಡತದು ದಾಖಲೆ ಆದಿತ್ತಂಡು. ರಾಜ್ಯ ದೇಶುಡೆ ಭಾರಿ ಸುದ್ದಿಲ ಆತಂಡು. ಈ ಸರ್ತಿ ಬೋಳದ ಗುತ್ತು ಸತೀಶ್ ಶೆಟ್ರಿನ ಬೊಳ್ಳೆ ಬೊಕ್ಕ ಧೋನಿ ಪನ್ಪುನ ಎರುಕ್ಲೇನು ವಿಶ್ವನಾಥ್ ಗಿಡತದು 125 ಮೀಟರ್ ಬಲಿಪುನು 11.44 ಸೆಕೆಂಡ್ ಮುಟ್ಟಾದಿರು. ಒಂದೇನು 100 ಮೀಟರ್ಗೂ ತೂಕು ತುಂಡ 9.15 ಸೆಕೆಂಡ್ ಆಪುಂಡು. ಶ್ರೀನಿವಾಸ ಗೌಡ್ರದೆ ತೊಂದನ ಪೊರ್ತು 9.5 ಸೆಕೆಂಡ್ ಆದಿತ್ತಂಡು. ಇತ್ತೆ ದಾಖಲೆ ವಿಶ್ವನಾಥ ದೇವಾಡಿಗರ್ನ ಪಾಲಾತಂಡು. ಕುಡ್ಲ ಬೋಂದೇಳ್ದು ಕಟೀಲ್ ಶ್ರೀ ದುರ್ಗಾ ಪರಮೇಶ್ವರಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿ ಹಿಡಿದು ಶ್ರೀದೇವಿ ಮಹಾತ್ಮೆ ಆಟ ನಡೆತಂಡು. ಬೋಂದಿಲ್ ಸಾಯಿ ಸದನದ ಚಂದ್ರಶೇಖರ್ ಸುಪ್ರೀತ ಬೊಕ್ಕ ಜೋಕುಲು ಈ ಸೇವಾ ರೂಪದ ಆಟಡೆ ಮಲ್ತಿದ್ದೇರು. ಊರ ಬೊಕ್ಕ ಸುತ್ತಮುತ್ತದ ಯಕ್ಷಗಾನ ಅಭಿಮಾನಿಲು ಕಟೀಲ್ ಶ್ರೀ ದುರ್ಗಿನ ಇಂಬು ನಟ್ಟೊಂದು ಆಟ ತುಯ್ಯರು. ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿ, ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಯಕ್ಷಗಾನ ಮಂಡಳಿ ಇಂಚ ಕೆಲವು ಪ್ರಧಾನ ದೇವಸ್ಥಾನೊಲೆನ ಪುದರಿಡು ಆಟದ ತಿರುಗಾಟ ಮೇಳೋ ಇತ್ತದು. ಭಕ್ತರಿನ ಪರಕೆದ ಸೇವೆ ಆಟೊಲೆನು ಗೊಬ್ಬೊಂದು ದೇವಿರೆಗ್ಗು ಪಂಡಿನ ಪರಕೆ ಸಂದಾಯ್ತಾ ಒಂದುಂಡು. ಪರಕೆದ ಆಟೋಡು ಹೆಚ್ಚಾದ ಗೊಬ್ಬುನ ಪ್ರಸಂಗ ದೇವಿ ಮಹಾತ್ಮೆ ಒಂದು ಕಟೀಲು ಮೇಳೋಡು ಹೆಚ್ಚಾದ ನಡಪುಂಡು. ಭಕ್ತೆರ್ಲ ಅವೇನೇ ಗೊಬ್ಬಾವೇರು ಏತು ತೂಂಡಲ ನನ್ನಲ್ಲ ತೂವಡು ಪನ್ಪಿನ ಅಭಿಮಾನ ಬೊಕ್ಕ ಮೋಕಿಗ್ನು ಜನಕ್ಕಲು ಯಕ್ಷಗಾನದ ಮಿತ್ತದಿ ಒಂದೆರು. ಕುಡ್ಲದ ಬೋಂದೇಳ್ದು ಕಟೀಲ್ ಶ್ರೀ ದುರ್ಗಾ ಪರಮೇಶ್ವರಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿ ಮೇಳೋಡ್ದು ಶ್ರೀದೇವಿ ಮಹಾತ್ಮೆ ಆಟ ನಡೆತಂಡು. ಬೋಂದೇಲ್ ಸಾಯಿ ಸದನದ ಚಂದ್ರಶೇಖರ್ ಸುಪ್ರೀತಾ ಬೊಕ್ಕ ಜೋಕುಲು ದೇವಿ ಮಹಾತ್ಮೆ ಪ್ರಸಂಗನು ಸೇವಾರೂಪಡು ಗೊಬ್ಬಾಯರು. ಊರು ಸುತ್ತಮುತ್ತದ ಪಾಕ ಜನ ಆಟದ ಅಭಿಮಾನಿಲು ಸಾಯಿ ಸದನ ಕುಟುಂಬದ ಕುಲು ಅಕ್ಲೆನ ಅಭಿಮಾನಿಲು ಆಟ ತುಯ್ಯರು. ಧರ್ಮವನ್ನು ಬಿಕ್ಕದಿಂದ ಧಿಕ್ಕರಿಸಿದನೆ. ಆತನನ್ನು ಆತನ ಪರಿವಾರವನ್ನು ಶಂಕಿಸದೆ ತರಿದೊಟ್ಟಿ ನನ್ನ ಕಿಂಕರನಾದಂತಹ ನಿಮ್ಮನ್ನು ರಕ್ಷಿಸುತ್ತೇನೆ ಮಕ್ಕಳೇ.
ಕೊನೆಯವರು ಮುಖ್ಯಾಂಶಗಳು. ಕುಡ್ಲಡ್ ಸೊಸೈಟಿ ಆಫ್ ಇ ಗವರ್ನೆನ್ಸ್ ಡಿಜಿಟೈಸೇಷನ್ ಡೇಟಾ ಸೆಂಟರ್ದ ಪ್ರಾದೇಶಿಕ ಆಫೀಸ್ ಉದಿಪನ ಮಾತಾ ಸಂಸ್ಥೆಲು ಇತ್ತೆ ಡಿಜಿಟೈಸೇಷನ್ಗೆ ಹೊಂದೊಂದುಂಡು ಡಾಕ್ಟರ್ ವೆಂಕಟರಮಣ ಅಕ್ಕರಾಜು. ಕುಡ್ಲಡ್ ಬಂಡ್ಸ್ ಇಂಟರ್ನ್ಯಾಷನಲ್ ವೆಲ್ಫೇರ್ ಟ್ರಸ್ಟ್ 7ನೇ ವರ್ಷದ ಸಂಭ್ರಮ. ಕುಡ್ಲ ವಲಯ ಬಂಟೇರ್ನ ಸಂಗೊಳೆನ ನಿಲೆಟ್ಟು ಬಂಟ ಸಾಂಸ್ಕೃತಿಕ ವೈಭವ. ಐಕಳ ಬಾವ ಕಂಬಳೋತ್ಸವಡು ಕಂಬಳದ ಬಂಗಾರದ ಸರದಾರೆ ಏರು ಚೆನ್ನಗ್ ಗಡ್ದದ ಸಮ್ಮನದ ಮರ್ಯಾದೆ. ಏರುಗಿಡಪ್ಪನೆಟ್ಟು ಒರಂಬಚುಕ್ಕೆ 1 ಸೆಕೆಂಡ್ 100 ಮೀಟರ್ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರ್ನ ಹೊಸ ದಾಖಲೆ. ಬೋಳೂರು ಜಾರಂದಯ್ಯ ದೇವಸ್ಥಾನದ ವರ್ಷಾದಿ ಜಾತ್ರೆ ಬೋಳೂರು ಬಂಡಿ. ಇಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಡು ನಾನು ಲಾತ ಸುದ್ದಿ ಬುಕ್ಕ ಮನರಂಜನೆಗಾದು ತೂಂದಿಪ್ಲೆ ನಮ್ಮ ಕುಡ್ಲ 24x7 ಸೊನ್ನೆ.